ಗೈಸ್ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮತ್ತೆ ಇಂಚೆಲ್ಲರ್ ಮತ್ತೆ ಕ್ಲಾಸ್ ಓಕೆ ಮೇನು ಇನ್ನು ಏನು ಕಾಲೇಜ್ ಇರ್ಬೋದು ಲಾಗ್ ಸ್ಟಾರ್ಟ್ ಮಾಡ್ತೆ ಇನ್ನೊಂಚೂರು ಬೇಗ ಬರ್ತೆ ನಾನು ಕಾಲೇಜ್ ಇರ್ತಾನೆ ಜಾಸ್ತಿ ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕಂದು ಕಂಟೆಂಟ್ ಇಚ್ಚಿ ಬಂದಿದ್ದು ಬಂದಿದ್ದುಂಡ ನಮಗೆ ಕಂಟೆಂಟ್ಲ ಹಾಫ್ನಾತ್ ಲಾಗ್ಲ ಹಾಫ್ನಾತ್ ಅಂಚ ಅದು ಮರಣಿ ರೆಡ್ ಕಂಟೆಂಟ್ ಮರಣಿ ಕೊಡಿದ ಮರಣಿ ಇಂಚಿ ಕಂಟೆಂಟ್ ಧರ್ಮಗೆ ಬಂದು ಅಂಚ ಇಕ್ಕುನ್ನೇ ಪೂವೆ ಗೊರಪ್ಪು ನಮಗೆ ಕಂಟೆಂಟ್ ಹೆಂಗೆ ಎಟ್ಲ ಒಂಜಿ ಮಿಸ್ ಆಪ್ನ ಮಿಸ್ ಏನಿತ್ತೆ ಎಂಕ್ಲ ಚಾಪರ್ ಪೂಜಾ ತಿನ್ನೋಡತ್ತಿತ್ತೆ ಇಂಕ ಸ್ವೀಟ್ ಜಾಸ್ತಿ ಆಪಲೆ ಅನ್ನ ಹೋಳಿಗೆ ಆಯ್ತು ಸ್ವೀಟ್ ಇಚ್ಚದ ಇಂಕ ಹೋಳಿಗೆ ಇಷ್ಟ ಸೊ ಇಂಕ ಸ್ವೀಟ್ ತಿನ್ಪೇನು ಗೊತ್ತಾ ಜಿಲೇಬಿ ಒಂಜಿ ತಿನ್ಪೆ ಜಾಸ್ತಿ ತಿನ್ರಾಪುಜಿ ಒಂಜಿ ರಡ್ಡು ತಿನ್ಪೆ ಬುಕ್ಕ ನಂದಿನಿ ಪೇಡ ಬರ್ಪುಂಡತ ಅವಳು ಒಂಜಿ ತಿನ್ಪೆ ಇಂಕ ಏಳು ಜಾಸ್ತಿ ತಿನ್ರಗೆ ಹಾಪುಜಿ ತಿನ್ಪುಜಿಂದಿಜ್ಜಿ ಬಟ್ ಖಾರ ಎತ್ತು ಕೊಡಲಿ ಬೇಡ ಇಂಕ ಆನಿಯರ ಸ್ಪೈಸಿ ಚಾಲೆಂಜ್ ಇಟ್ಟು ಚಿಲ್ಲಿ ಚಾಲೆಂಜ್ ಇಟ್ಟು ಐನ ಮುಂಚಿದ ತವ್ವ ಆತ ಖಾರನೇ ಬಟ್ ಹಿಂಗೆ ಖಾರ ಐಡ್ತು ಹಂಚುತ್ತೆ ನೂಡಲ್ಸ್ ಮತ್ತು ಖಾರ ಅಂತ ಬರುತ್ತೆ ಅವು ಮಸ್ತ್ ಹಿಂಗೆ ಇಷ್ಟ ಹಿಂಗೆ ಖಾರ ಎತ್ತು ಕೊಂಡ್ಲಿನ್ವೆ ಚೀಪಿ ಜಾಸ್ತಿಯಿಂದ ನಿಂಗೆ ಅವು ಮುಖ ಸೆಟ್ಟುಂಡು ಒಂಥರ ಉಂಡು ಮುಖ ಸೆಟ್ಟುಂಡು ಕಂಟಾಡ್ತಾಂಡೆ ನನಗೆ ಬಡ ಇಂಕ ಜಾಸ್ತಿ ಚೀಪಿಂದ ಒಂಥರ ತಲೆಬೇನೆ ನಾನು 2 ನವಂಬರ್ ಕಂಡೆ ಜೋರು ತಿಳ್ತಿರು ಅವಳು ಒಂಜಿ ಉಂಡ ಅದು ಪಂಡ ಚೀಪೆ ತಿಂದುಂಡ ತರೆಬೇನೆ ಆಪುಂಡು ಬಂದಾಗ ಅದಕ್ಕೆ ತಿಳ್ತಿರು ಬಟ್ ಹಿಂಗೆ ಅಂಚೆ ಆಪುಂಡು ಜಾಸ್ತಿ ಚೀಪಿಂದ ನಿಂಗೆ ಒಂಥರ ಆಪುಂಡು ಮುಖ ದಾದ ಮತ್ತು ಆಪುಂಡು ಲೈಕ್ ಜಾಸ್ತಿ ನುಪ್ಪುಜಿ ಒಂಜಿ ರಡ್ಡು ಅದು ತಿನ್ಪುನ ಹಿಂಗೆ ಜಿಲೇಬಿ ಸ್ವೀಟ್ ಇಟ್ಟು ಮಸ್ತ್ ಇಷ್ಟ ಅವ ಎಂಕಲ ಅತ್ತೆ ಅಕ್ಕಲ್ಲ 2 ಜನಕ್ಲ ಜಿಲೇಬಿ ಅಂಟ ಮಸ್ತ್ ಇಷ್ಟ ಕಾಲು ಸ್ವೀಟ್ ಮಂಟ ಅಂಟ ಸ್ವೀಟ್ದ ಮುಕ್ರಿ ಅದು ಮುಕ್ರಿ ಅಂಚೈತೆ ಹೋಳಿಗೆ ನೋಡಿ ಆಯ್ತಾ ಓ ಬಜ್ಜೆ ಡಾಟ್ ರಾಸಿವನ್ ಪೇರ ಮಲ್ಲ ಬಜ್ಜೆಯಾ ಅವು ಏರೇನು buka tikwe buka jor buka ಕಂಟಿನ್ಯೂ ಅನ್ಬೆ ತಿನ್ನೊಂಬೇನು ಎತ್ತುಪ್ಪು ನನಗೆ ಆಸೆ ಅನ್ನತ್ತೆ ಗೈಸ್ ನಮ್ಮ ಅಲ್ಪತ ಕುಕ್ಕುತ ಮರತುಲೆ ಇಂಚ ಬಗ್ಗತ್ತಂದು ಕಣ್ತು ನೆಲಕ್ಕ ಐತೆ ಮುಟ್ಟಿರಪ್ಪ ನಂದು ಜೋರು ಬರ್ಸ ಹತ್ತಂಟ ತಿರ್ತಿರ್ತಿರ್ತಿ ಬಗ್ಗೋ ಅಂತರಪ್ಪ ನೀವು ಅನ್ಕೊಂಡು ತಕ್ಕೊಂಡಿರ್ತಾರೆ ಅಂದ್ಕೊಂಡು ಎಲ್ಲೇ ಬಾಲೆಗಳೈತಿ ಅನ್ಕೊಂಡು ನೆಂಕ ತಿಕ್ಕೊಂಡು ಒಂದು ಮಂಟ ಒಂದು ವೇಪ ಬಂದಪ್ಪನ ಕೊಯ್ತಿರತ್ತಿ ಜನ ಪುರಿಯವು ಉಂಡು ಬಟ್ ಅವು ಕಣ್ಣು ನಿಕ್ಲೆಂಚ ಅವನು ಪರಂದಿರ್ತಿದ್ದೆ ಅಂಕ್ಲ ಕಣ್ಣು ಮುಟ್ಟುನು ಅಂದೆ ಅಂಟನ ಕಣ್ಣು ಮುಟ್ಟುಂಟೆ ಅದಾದ ಪುರಿ ಆಗುಂಟು ಸ್ವಲ್ಪ ನಿಕ್ಲೆ ಕಣ್ಣು ಮುಟ್ಟವರ್ಚು ಜಾಸ್ತಿ ಪುರಿ ಅವು ಗೈಸ್ ಇತ್ತು ಬರ್ಸಾರ್ಪುಂಡು ಜೋರು ಆಗುತ್ತಿಜಿ ಬರ್ಸಾರ್ಪುಂಡು ಅಂದು ಏನು ಕಣ್ಣ ಪನಿ ಮಾಡೋಯ್ತು ಲೈಕ್ ಏನು ಬಜ್ಜಿ ರಾಸಿ ಪುರ ಮಂತಿದ್ದಂಡು ಏನು ಲಾಗ್ ಮಲ್ತೊಂದು ಬಜ್ಜಿ ರಾಸಿ ಮಲ್ತೊಂದು ಉಂಡತ ಒಂದು ನಲ್ಲ ಆತು ಅಂದು ಬಂಡ ಬರ್ಸವನ್ನಾಗ ಅಮ್ಮನ ಕೇಳ್ತೀನಿ ಎರಡು ಹಿಕ್ಕು ತಿಂಕ್ ಅಂಚೆ ಎಂಟ್ರ ಪರಪ್ಪು ಬಜ್ಜಿ ಮತ್ತು ರಾಸಿ ಮಂತದ್ದು ಇರ ಲಾಗ್ ಸ್ಟಾರ್ಟ್ ಮಾಡ್ತಂದ್ರೆ ಅಮ್ಮ ತೋಟ ಬಜ್ಜಿರೆ ಅಮ್ಮನ ಒಟ್ಟಿಗೆ ಯಾನಪ್ಪ ಅಂತಲೇ ಅಂತ ಅಂಚೆ ಆಲ ಕಂಟೆಂಟ್ ಇಜ್ಜಿ ಅಲ್ಲ ಹಂಗೆ ಎಲ್ಲಿ ಮಾಡ್ತದೆ ಲಾಗ್ ಅಣ್ಣ ಮನ್ಪುಕ ಬಂದೆ ಅನಿಕೆ ಕುಕ್ಕದ ಮರತಿಷ್ಟ ಆಯ್ತಾ ಕುಕ್ಕೊಂಡು ಮಸ್ತ್ ಬಟ್ ಆಯ್ತು ಪುರಿ ಹಾಪುನ ಅಂಚೆ ಬುಕ್ಕನಿಗೆ ಗೊಂಜಿ ಮಾಡ್ಕೊಂಡು ಪೂ ತೊಜ್ ಬೇರೆ ಉಂಟು ಅವು ಕರಿಂಚಿದು ಹೋತ ಮಾತ್ರ ಸೂಪರ್ ಇಪ್ಪುಂಡು ಪೂ ಅವು ದೊಂಬುಗು ತೂಲೆ ತೋಜನ ಏನು ಬ್ಯಾಕ್ ಕ್ಯಾಮೆರಾ ತಿಳ್ಕೊಪ್ಪೆ ಒಂದು ನಿಕ್ಲೆಲ್ಲ ಇಪ್ಪು ಪೂವು ಮತ್ತು ಅಂಡ ದಾದ ಪಂಡ ಅವು ದೊಂಬುಗು ಒಂದು ದಯ್ಯೆ ಸೈತೊಂದು ಬತ್ತಲೆ ಕಾತಿತ್ತು ನಂಗೆ ಆಂಡ್ಲ ಐಕೆ ದಿನೋಲು ಒಂದೊಂದು ಕೊಡ ಪನ್ನೀರು ಮೈಪೇರ ಮಾಡ್ಲೈಕೆ ಯಾರು ರುಚಿಕರಿ ಒಂಚೂರು ದೊಂಬು ಬೂರ್ನ ಪ್ಲೇಸ್ ಉಂಡುಲ್ಲ ಅಂಚೆ ಅಂದು ಪೂರ ಸೋಕು ಪೂ ಆಪುನ ಏನು ಮರಿಯಲ್ಲಡು ಮೀನು ತೋಚ್ಪಕ್ಕ ನಿಕ್ಲಿಗೆ ಪೂ ಅಂಚೆ ಅವು ಕಾಲೇಜ್ ಇರ್ತು ಬಸ್ ಇಟ್ಟು ಬಂದಾಗ ತರಗೆ ಜೋರು ಮತ್ತೆ ಅಂತೀನಿ ಈ ಜನ ಏನೊಂದು ಮಲ್ಲ ಬಜಾರಿ ಸತ್ಯವನ ಗಂಟೆ ನಾನು ಬಜಾರಿಂದ ಪನ್ಪುನ ಏನು ಕವಡಿ ಎರಡು ಎಂಕಂದ್ರೆ ನನ್ನ ಅಮ್ಮ ಅವಳು ಅಕ್ಕ ಅವಳು ಬಜಾರಿಂದ ನನ್ನ ಅಮ್ಮ ನೀರು ಬತ್ತಲ್ಲಿರು ಕಮದೈಗೆ ನೀರು ಬತ್ತು ನೀರು ಅವು ದೈ ಗೊತ್ತ ನಾ ನೀರು ಬತ್ತನ ಒಂದು ದೈತಿಗಮ್ಮ ನೀರು ಬತ್ತನ ಒಂದು ಕಮದೈಕ್ ನಾವು ನೀರು ಪಾಡ್ನ ಎಕ್ತಿದೆ ಅಂತ ನೀರು ಪೈಪು ಕಲೆಕ್ಷನ್ ಮೂಲಕ ಕಾರಣ
ఏంటండి എനിക്ക് ಕಾಲೇಜ್ ಇರ್ಬೇಕಾದ್ರೆ ಬೇರೆ ಅನ್ಸೋದಾಗಲೇ ಇಲ್ಲ ಹಿಡಿತಾರೆ ಅಂಜಿತ್ತು ಕಾಂಚ ಬಸ್ ಹಾಕಿನ ಪಜ್ಜಿ ರಾಶಿ ಅಂತಾರೆ ಅವ್ರವ್ರ ಅಮ್ಮನೆ ಮಲ್ತಿದ್ದಿರ್ತಾರೆ ಏನೇ ಲೇಟ್ ಹಾಕೊಂಡು ಪಲ್ಲ ಪಣ್ಣಗೆ ಮಿಂಚೂರು ಬೇಗ ಬತ್ತೆ ಪಂಡ ಬೇಗ ಬುದ್ಧಿ ಕ್ಲಾಸ್ ಇಚ್ಚಾನ ಮಧ್ಯಾಹ್ನ ನಡ್ದು ಕೌದಾದ ಲೆಕ್ಚರ್ಸ್ನಾಗಲಿ ಮೀಟಿಂಗ್ ಇತ್ತಂದ್ರೆ ಅಂಚಾನೆ ಹೋಲೆ ಬಂದಿರಿ ಅಂಚೆ ಕ್ಲಾಸ್ ಇದೆ ಬತ್ತ ಅಂಚ ಬೇಗ ಇತ್ತು ಆಪೇದಕ್ಕ ನೆಟ್ಟು ಯಾಗೆದು ಲಿಲ್ಲಿ ಪೂ ಆತಂడి ಅಂತ ಸೋಕು తీయరా ముళ్ళు పాడతాడే ముట్ల లిల్లీ పూ నడుతుంది అంత ఇప్పకెట్టి సోకుండు ఏపో ఎంత బుద్ధి వరకు నడిపించి అంచనే ఉండు లిల్లీ పూ ఎంత ఉప్పు నడిపించే ఉండే అట్లా వెళ్ళాలి ఆపేదక్క వెళ్ళాలి తుయ్యిపోతే తుయ్యిపోతాను ಅನಲ್ಲೊಂದು ಎಲ್ಲಿ ಲಾಗ್ ಮೇಲೆ ಪಾಡೋದು ನಾನು ಈಗ ಹೋದೇವ್ರೆ ನೀರು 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 ಈ ಜನ ಉಂಡಾತ ಏನೋ ಉದ್ದ ಲಾಗು ಆಯ್ತು ಗೊತ್ತಾ ಎಂಕ್ಲಿಗೆ ಇಲ್ಲಿ ನಾ ಜೋರು ಅಭ್ಯಾಸ ಅವ ಇದು ಈ ಜಟ್ಟು ಸ್ಪ್ರಿಂಕ್ಲರ್ ಪಾಡ್ದಿರ್ತಾರತ್ತ ಇನ್ನು ತಪ್ಪ ನಾವೇ ಒಂದು ಮಲ್ಲೊಂದು ಅಯ್ಯೋ ದೇವ್ರೆ ಎಂಕ್ಲ ಇಲ್ಲಿ ನಾನು ಎಂತೀನಿ ತೋಟದ ಮತ್ತು ಜಟ್ಟು ಮಾಡಿದ್ದಿತ್ತು ನಾ ಪಂತಿಗೆ ಫೋನಾಗ ಮತ್ತು ಅಪ್ಪಾಗ ಒಂದು ಜಟ್ಟು ತಪ್ಪ ಹೂ ಭಾರಿ ಖುಷಿ ಅವನ ಅಂಚ ಈ ಜನ ಅವೇ ಈ ಸೀಸನ್ ಪಂಡ ಬೇಸಿಗೆ ಕಾಲಾಟ್ ಅರೆಗಾಲಾಡು ನಮ್ಮ ಎಂಕ್ಲೆಲ್ಲಾಗ ಏನ ಕ್ಲಾಸ್ಮೇಟ್ ಹುಡುಕಿದ್ರು ಅಂತ ಪಂಡ ಅಕ್ಲ ಎಂಕ್ಲೆ ಬಿನ್ನೆರ ಯಾರಾಗ ಅಂಚ ಅಲ್ಲೇ ಅಲ್ಲ 2 ಜನ ತೋಟಕ್ಕೆ ಹೋದ ಅಲ್ಲಿ ಇತ್ತು ಒಂದಿತ್ತನ ಗಿಟ್ಟಿಗೆ ಏನೋ ಲಾಗ್ ಇತ್ತು ಒಂದಿತ್ತನ ಅಲ್ಲಿ ಗಿಟ್ಟಿ ತೆರೆಸರು ಅಂತದ್ದು ಇಪ್ಪಳು ಅಂಚ ಎಂಕ್ಲ 2 ಜನ ತೋಟಾಡು ಮತ್ತು ಮಸ್ತ್ ಬಂದಿತ್ತ ಜಟ್ಟು ಪಡ್ನಾಗ ಆಯಿತು ಚಂಡಿ ಅವನ ಬೈಯಾನಾಗ ಪಡ್ನತ ನೀರು ಅಂಚ ಗೊಬ್ಬುನ ಬುಕ್ಕ ಸಿದಿಲ್ಲಾಗ ಹೋಗ್ಪುನ ಅಂಚ ಇದು 1 ಗಂಟೆ ಮತ್ತೆ ಗೊಬ್ಬು ಅಂಚ ಇಲ್ಲ ನೆರ ಇಂಚ ಆಟ್ಲ ಎಂಕಲೆ 2 ಜನ ಇಪ್ಪನಾಗ ನಾವು ಕ್ಯಾರೆ ಹಾಪುಜಿ ಅಂಚ ಪುಷ್ಪಕ್ಕೆ ಪೂ ನಾನು ಪೂದು ಹೋಗ್ತಾರೆ ಅದು ನಾವು ಒಡ್ಡೊಡ್ಡಕ್ಕೆ ಹೋಗ್ತಿ ನಂಚನೆ ಒಂಜಿ ಬಾತಿರೋದು ಬುಕ್ಕೊಂಜಿ ಟಾಪಿಗೆ ಇತ್ತು ಇಲ್ಲಿ ಪೂ ಉಂಡು ಬರ್ರೆ ಹಾಂ ಅದೇ ಸೊಪ್ಪು ಜಾಬು ಸೊ ಇಂಕ ತರಕದಿರುವಾಗ ಪೂ ಇಷ್ಟ ಇತ್ತು ಕೊಂಚ ಇತ್ತಂಡನೇ ಸೋಕು ಇದು ಜಾತ್ರೆ ಪೂರ ಕೃಷಿ ಮೇಳ ಪೂರ ಕಂಡೆ ಮಾರ್ತಿರತ್ತ ಅಂಚಿನ ಪೂರ ಎಂಕ್ಲ ಕೊಂತಿತ್ತ ಐಟಿದೇ ಇಲ್ಲ ಪೂ ಆತ ನಂದಿ ಅವು ನೇರಳೆ ಕಲರ್ ಇತ್ತು ಇಲ್ಲಿ ಇಂಕ ಏನೋ ಆನೇರು ತಿಂಚಿತ್ತು ಒಂದಿಲ್ಲ ಮುಟ್ಲೆಲ್ಲ ಅವು ಅಂತುಂಟು ಅಂಚ ಸೊ ನೆನ್ನ ತೋಜ್ಬೇರಂತೆ ಬರ್ತಾನೆ ನಿಜ ಮುಟ್ಟ ಚಿಕ್ಕದ ಪಂಡ ಆಪೆ ಲಕ್ಕ ಮಾತಾಡ್ತಾನೆ ಇಟ್ಲಾನ ಆಗ್ತಾನ ಒಂದು ಎಂಕ್ಲ ತೋಟಡಿಜ್ಜಿ ಆಪೆದಕ್ಲ ಎಲ್ಲ ಇರ್ತಕ್ಕನ ಅಂಚ ಅವು ಮುಟ್ಟ ನೀಲ ಮುಚ್ಚಿಕ್ಕಿರೋದು ಪಂಡೇರು ಪೂಜೆ ಬಂಡ ಕೊಯ್ ಒಂದು ಎಂಕ್ಲ ತೋಟಡಿ ಮರ ಒಂಜುಂಡು ಬಟ್ ಇದು ಆಪಜಿ ಆಂಟ್ಲ ಒಂಜಿ ರೆಡ್ ಅಂಚಾಪನೆ ಈ ಸರ್ತಿ ಆತನ ನೆಜ್ಜಿ ದಾದನ ಎಂಕ್ಲ ಆಸೆಗ ದಾದ ಪೂಜಿ ಅಂಚ ನೆಟ್ಟು ಮತ್ತೆ ವರ್ಷಲ ಏತಾ ಒಂದಿತ್ತು ನಂದಿಜ್ಜಿ ಸೊ ಈ ಸರ್ತಿ ಒಂಚೂರು ಕಮ್ಮಿ ಆತಂಡ್ರಿ ಮುಕ್ಕ ಆಮೇಲೆ ಒಂಚೂರು ಪೇರಳಕ್ಕೆ ಮರ ಮತ್ತೆ ಅಂದ್ರೆ ನಕ್ಕ ಇತ್ತನ ಜಾಲಿ ಆಗ್ಬಂಡು ಮುಪ್ಪ ಪೇರಳ ಕೊಯ್ಯೋ ಒಂದಿತ್ತು ಚಾಲು ಬತ್ತಿ ಚಲಿತ್ತೆ ಪೇರಳ ಉಂಡು ಕಾಯಿ ಪೂರ ಜೋ ಇತ್ತೆ ರಜೆ ಆತ ಜೋಕ್ಲೆಗೆ ಅಕ್ಲ ಹೋಯ್ತಾರ ಅಂದು ಎಂಗ್ಲ ತೋಟ ಒಂಜಿ ಪೇರಳದ ಇಂಡು ನಿಮಗೆ ಕೊಂಚ ನಾಳೆ ಏನು ಪೇರಳದ ಮರ ಉಂಡು ಚೆಡಿ ಇವತ್ತನ ಮತ್ತೆ ಕತೆ ಮಕ್ಕಳ ಬಕ್ಕ ದಾದ ಉಂಡು ಪಾತಿರ್ರಾಗ ದಾದ ಪಾತಿರ್ದು ಗೊತ್ತಿಲ್ಲ ದಾದ ಪಾತಿರಿದ್ದಿಂಡು ನಮ್ಮಲ್ಲಿ ಫ್ರೂಟ್ಸ್ ಮತ್ತು ತಿತ್ತನೆ ಇಂತ ಹೋಗ್ತಾರೆ ಮತ್ತು ಅಮ್ಮನ ನೀರು ಬತ್ತದ ಅಂಡ ಒಂದು ಈ ಗೇಟ್ ಒಂಜಿ ಸರಿ ಏತು ಸಮಯ ಉಂಡು ಗೊತ್ತಂಡ ಸರಿ ಮನ್ಪುನ ಅಂದ್ನ ಇತ್ತೆ ಬೀರ ಅಂದೆ ಅವು ಪಾಡೋಣ ಸರಿಬೋದು ಲಡ್ಕು ಬಡ್ಕೊಂಡು ಪಾಡಂತ ಜಟ್ಕತ್ತನ ಗಿರ ಲಡ್ಕು ಬಡ್ಕೊಂಡು ಪಾಡೋಣ ಉಂಡತ್ತ ಅವು ಗೇಟ್ ಪೋಪುಜ ಅಂಚ ಗೇಟೆಲ್ಲ ಗಾಡಿ ಪೋತೀನಿ ಸುಮಾರು ಸತಿ ಅಂದು ಗೇಟ್ ಪಾಡೋ ಮಾತ ಅಂಚ ಇನ್ನು ಮಂತು ಜಗ್ಗದು ಆಯ್ತು ಬರ ಮಂತಿರ ಮೇರೆ ಅವಂತ ಪದ್ರಟ್ಟು ನರ ಮನೆಯೆಲ್ಲ ಒಂದೊಂದು ನಾಯಿ 2 ನಾಯಿ ಇಲ್ಲ ನಮ್ಮಲ್ಪ ನಾಯಿ ಇಜ್ಜಿ ಇಂಕ ನಾಯಿ ಪಂಡ ಇಂಕ ಮಸ್ತ್ ಇಷ್ಟ ಇಂಕ ಪುಚ್ಚೆ ತುಂಬ ಅವಂತ ಇಜ್ಜಂಡು ಪುಚ್ಚೆ ಮುಟ್ಟಣ అంటే ఇంక కోపారం అవుతుంది ఇచ్చే ఇంక ప్రాణికి వంట అంట ఇంక పుచ్చೆ ಅವಂತ ಇಜ್ಜಂಡು ದಯ ಗೊತ್ತಾ ಅವು ಇತ್ತೆ ನಮ್ಮ ಇಲ್ಲಾಡ್ತಾಗಲಿ ಎಂಕ ನೆರೋಯ್ತೀರಿ ಅನ್ಪಂಡು ಅಜ್ಜಿಲಲ್ಲಿತ್ತು ನಾವು ಒಂಜಿ ಸ್ಟೋರಿ ಬಂದ್ರೆ ಪಾಕಿಂಡು ಮಾರ್ರೆ ಇನ್ನೊಂದು ಪನೋಟ ಆತಿ ಏನು ಅಜ್ಜಿಲಲ್ಲಿತ್ತನ ಅಲ್ಲಿ ಪುಚ್ಚೆನ ಮುಟ್ಟನ್ನು ನೆರ್ಪತ್ತೀರಿ ಪಂಡ ಅವು ರೋಮಪುರ ವಿಷ ಅಂಚ ಅಂದ ಪಂಡದ ನೆರೋಯ್ತೀರಿ ಅಂಚ ಮುಟ್ಟೆರ ಬಿಟ್ಟು ಅಂಚಂಡೆ ಎಂತ ನಾಯಿ ಮುಟ್ಟಣ ಎಂತು ಕೈ ದಿಕ್ಕೊಡು ಎಂಕ್ಲ ಪುಚ್ಚಂಟಿ ಇಲ್ಲದಿಲ್ಲ ಯಪ್ಪನದು ಎಂಕ್ಲ ಪುಚ್ಚೆ ಮುಟ್ಟಣ ತಿನ್ಪುಣ ತಿನ್ಪುಣ ಅಂದಿತ್ತಂದ ಅವು ಕುಕ್ಕ ಯಾರು ಬಂದು ನಾಯಿ ಉಂಡು ಅವು ಎಂಕ್ಲತ್ತು ಸೇರ್ನೋ ಒಂಚಿ ಇಲ್ಲಾಡ್ತಗ್ಲ ಅಂಚ
ಅವೇ ಅದಕ್ಕೋಸ್ಕರ ನೆರ ಒಂದಿತ್ತೇರು ಚೀ ನೀರು ಪೈಪ್ ಕೊಟ್ಟೆ ಅದು ನಾವು ನೀರು ಎಂಚ ಬರ್ತದೆ ಒಂದೊಂದ್ಲಿ ಆಯ್ತಲ್ಲ ಇತ್ತು ಪಂಡ ಇತ್ತಿರು ಎಂಕ್ಲು ತಾತನಕ್ಲು ಮತ್ತು ನೆರ ಒಂದಿತ್ತಿರು ಮಾಮು ತಾತನಕ್ಲು ಮತ್ತು ಆಯ್ತು ಹುಚ್ಚನ ಬಿಟ್ಟು ನಾವು ರೋಮ ಮತ್ತು ವಿಷಯ ಅಂಚೆ ಅಂಚೆ ಅಂತ ನಾವು ಒಂದಿತ್ತಿರು ಅಂಚ ಹುಚ್ಚೆ ಪಂಟ ಎಂಕ್ಲ ಒಂತಿದ್ಜನ್ರಿ ಎನ್ನ ಫ್ರೆಂಡ್ ಎಂಕ್ಲ ಎಲ್ಲಾಗ ಬಂದಾಗ ಅಲ್ಲಿಗೆ ಅಜ್ಜಿಲಾಗ ಅಲ್ಲಿ ಬರ್ತೈತಲ್ಲ ಅಪ್ಪಾಗ ಎಣ್ಣೆರ ಎಂತ ಇಂಚಿನ ಇಂಚ ಅಂದು ಅಂಚ ಕುಂದಾಯ್ತನ ಪಿರಾಜ ಆನೆ ಬತ್ತದನ ಅಂದು ಕೊಡೆತ್ತು ಮರಣಿ ಆನೆ ಬತ್ತನ ಆನೆ ಬತ್ತದ ಏನಿತ್ತೆ ಒಂದು ತೋಟ ಪೋಯದ ಆಕಲ ಮೂಜಿ ಕಾಮುದೆ ಇಲ್ಲ ಗಾಡಿ ತಿತ್ತದಂದ್ರೆ ಹೌದಾಯ್ತು ಕಲ್ಲಾನೆ ನೆನಪಿರತ್ತ ಒಂಟಿ ಆನೆ ಯಾರ್ಪನ ಅವು ಎಲ್ಲಿ ಆನೆ ತಿಪ್ಪುದು ಎಂಕಲ ತೋಟಕ್ಕೆ ಬತ್ತಂಡು ಬತ್ತದ ಕಮದೇನಿಲ್ಲ ಗಡ್ಡೆ ಪೆರ ತುಂಡು ಬಟ್ ವರ್ಷದ ಇರ್ತಂಡು ಅಂಚ ಬೋರ ಅಂತುಂಡ ಎನ್ನ ಲಾಗ್ ಸಾರಿ ಅವ ಇಂಕಿನಿ ಕಂಟೆಂಟ್ ತಿಕ್ಕಜಿ ಅಂಚ ಕಂಟೆಂಟ್ ಬೋರ್ಡು ಪಂಡ ಅಂದುಕೊಳ್ಳುಂಡ ಒಂದು ಕಂಡಕ್ಕೆ ಲಾಗ್ ಏನು ಸ್ಟಾರ್ಟ್ ಮಾಡ್ತು ತೂಲೆ ಅವನ ಲಾಗ್ ಫುಲ್ಲು ಅಡ್ಜಸ್ಟ್ಮೆಂಟ್ ಒಂಚೂರು ಬೋರ್ ಅಂತ ಪೇರಳ ಹೆಜ್ಜಿಟ್ಟು ಒಲ್ಲೊಂಜಿ ಉಂಡು ಕಾಯಿಗೆ ಕೊಯ್ಯೋಡ ತಿಂದು ಬಡಲ ಅವನುಂಡು ಇದೊಂಜಿ ಹೋಳಿಗಿಂತ ಮರ್ರೆ ಅಲ್ಲ ಬಡ ಉಂಟು ಅದು ಕುಕ್ಕ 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 ಆ ಕುಕ್ಕ ಕುಕ್ಕ ವೆಲ್ತಿ ಬಲಿ ನಮ್ಮ ಪೇರ್ಲೋ ಈಗ ಪೇರಳೆ ಹಣ್ಣು ಇಲ್ಲಿ ನೋಡಿ ಒಂಜಿಗೋ ಇಕ್ಕ ಬೆಳಕರು ಉಂಡು ಇದು ಗಾಯ್ತನ ಬಗ್ಗದಿರ್ತಾನ ಮಾರ್ರೆ ಇಪ್ಪಡು ಎಂಕು ಸುಲಭ ಬಗ್ಗ ಇನ್ನಿಟ್ಟು പൊലിത്തിയിടിലേക്കാത്തുണ്ട് ഏറോ കൊയിനാക പൊല്ലിലേക്കുണ്ട് ഇപ്പട് എനിക്കಂತ ಸುಲಭ ಅಂತವ್ರು ಏರು ಬಳಕ್ಕಾರ ಒಂಚೂರು ಎಂಕ್ ಓಲಾಪುಂಡು ಹಿಂಗಾರ ಬಂಜಿಂಜಿಂಡ ಅಂಡು ಏನ ಕಾಡುಡು ಫ್ರೂಟ್ಸ್ ತಿಕ್ಕೊಂಡದ ಅಬ್ಲಿಕ್ಕೆ ದೊಂಡೆಗಟ್ಲೆ ಬಂದು ನೇರಳೆ ಬಂದು ಮುಕ್ಕ ಕೊಟ್ಟೆ ಪರಂದು ನನ್ನ ಪೇರು ಗೊತ್ತು ನಿಕ್ಲು ಪಂಡ ನಿಕ್ಲೆ ಗೊತ್ತಿ ಪಂಚಾಯತ್ ಏನು ಪನ್ನ ನಿಕ್ಲ ಉರುಡು ಮತ್ತು ಬೇತೆ ಪುತ್ತಾಡು ಲೆಪ್ಪು ಇರುಂದ ನಿಂಗೆ ಪಂಡ ಇಂಚಿ ಕೊಂಚಿದೆ ನಮ್ಮ ಪಾತ್ರೆನ ಒಂಚೂರು ಚೇಂಜ್ ಪುತ್ತೂರು ಸೈಡ್ ಒಂಜಿ ತುಳು ಅಂಡ ನಮ್ಮ ಅಂಚಿ ಒಂಜಿ ಸೈಡ್ ಬಂಟ್ವಾಳ ಸೈಡ್ ಒಂಜಿ ತುಳು ಉಡುಪಿ ಆ ಸೈಡ್ ಬೇತೆನಿ ತುಳು ಅಂಚ ಒಂಜೊಂಜಿ ಸೈಡ್ ಒಂಜೊಂಜಿ ಲೆಕ್ಕ ಪಾತಿರ್ವೇರು ಸೊ ಏನ ಇಂಕ ಪನ್ನ ಬುಕ್ಕ ನಿಕ್ಲೆಗೆ ದಾಲ ಗೊತ್ತಿಸಿಂದ ಅನ್ನಕ ಯಾನ ಸರ್ವಜ್ಞ ಎಲ್ಲ ಹತ್ತು ಎಂಕ ಅವೇ ಒಂದು ಕೊಟ್ಟೆ ಬಡ್ದು ಪೇರಳೆ ಒಂದು ಕಾಡು ದಾದ ಮತ್ತು ಒಂದು ಫ್ರೂಟ್ಸ್ ತಿಕ್ಕೊಂಡು ಇಂಕೋ ಮತ್ತು ಭಾರಿ ಇಷ್ಟ ಏನ ಅಜ್ಜಿಲ್ಲಡೆ ಪೋಂಡ ಅಂಬಟ್ಟೆ ತಿನ್ಪುನ ಬಿಂಪುಳಿ ತಿನ್ಪುನ ಐದಕ್ಕ ಪೇರಳೆ ಅಲ್ಲಿ ಬೊಡೆನ ತಂದುಂಡು ಕುಕ್ಕು ಮತ್ತು ಸುಮಾರು ಇತ್ತುಂಡು ಅನ್ನು ಮತ್ತು ಮರ ಆನೆ ಕತ್ತದು ಅವು ಯಾರೋ ಬತ್ತಿತ್ತೀರ ಅಂಚ ಕ್ಲೇತ ಪರಿಯರು ಅಂಚ ಎನ್ನಕ್ಕ ಎನ್ನಡ್ತು ಜಾಸ್ತಿ ಮರ್ಲು ಪಂಡ ಕಾಡು ತಿಕ್ಕುನ ಪರಂದಲೇನು ಜಾಸ್ತಿ ಅಲ್ಲಿ ತಿನ್ಪುನ ఇంకా కల్పన్నే అలు దందు తింటారప్పనిಗೆ ಅರ್ತಿತ ಮರ ಗೊತ್ತ ನನಗೆ ಅಟ್ಟೊಂಜಿ ಕಾಯಿ ಹಾಪುಂಡು ಅಂಜುರದೆಲ್ಲ ಉಳ್ಳಾಯಿ ಅರ್ತಿತ ಕಾಯಿ ಇಟ್ಟು ಅಂಜುರದೆಲ್ಲ ಕಾಪುಂಡತ ಐನಲ್ಲ ಹಿಂಗೆ ಕಾಲೇ ಕಲ್ಪನೆ ಅವು ಮಾತ್ರ ಸೋ ಕಾಪುಂಡು ಏನು ಒಲ್ಲಾಂಡ ತಿಕ್ಕನ ನಿಕ್ಲೆ ತೋಜ್ಪಾಪೆ ಅರ್ತಿತ ಮರ ಅಂದು ಗೊತ್ತಿತ್ತಂಡ ಇಟ್ಟು ಕಾಯಿ ಒಂಜಿ ಹಾಪುಂಡು ಕಾಯಿ ಪಂದ ಹಾಪುಂಡು ಅರ್ತಿತ ಕಾಯಿಂದು ಅವು ಅಂಜುರದೆಲ್ಲ ಕನೆ ಹಾಪುಂಡು ಅಂಜೂರು ಸೋ ಕಾಪುಂಡು ಬುಕ್ಕಂಕಲ್ಲ ಕಾಡಿಗೆ ಮಾತ್ರ ಪೋಂದಿತ್ತ ಮಂತು புளி ಗೊತ್ತುನಾ ನಿಗ್ಲೆ ಎಂಚ ಅಂತ പറഞ്ഞ ಗೊತ್ತಿದೆಯೋ ಅಂಕಲ ಮಂತು புளிக்கு போனாங்க நெல்லிக்காய் கொய்ப்போனா சோரிக்காய் கொய்ப்போம் ಅಂಚ ಮತ್ತೆ ಉಂಡು ಅವು ಕಾಡುದ ಪರಂದು ದಾದು ನಂಗೆ ಮಸ್ತ್ ಇಷ್ಟ ಕೆಲವು ನೆನಪು ಬರೊಂದಿದ್ವಿ ಇಂಕ ಅವು ಅರ್ತಿದ ಪರಂದು ಇಂಕಾಲು ಪಕ್ಕ ಪಂಡು ತೋರ್ನ ಬುಕ್ಕೊಂಜಿ ಅಜ್ಜನ ಕಾಯಿಂದ ಒಂಜಿ ಬರ್ಕೊಂಡು ಗೊತ್ತುಂಡ ಐಟ್ ಉಳ್ಳಾಯಿ ತನು ಬೀಜದೆಲಕ ಅಜ್ಜನ ಮೀಸರಪ್ಪ ಅವನ ಅಜ್ಜನ ಕಾಯಿ ಮತ್ತು ಅವು ಕೆಲದಕ್ಲಿಗೆ ಇಷ್ಟ ಆಗುತ್ತೆ ಅಜ್ಜನ ಕಾಯಿ ಎಂಕ ಇಷ್ಟ ಅವು ಐನುಳ್ಳಾಯಿ ತನು ಬೀಜದೆಲಕ ಒಂಥರ ಚೀಪೆ ಇಪ್ಪುಂಡು ಅಂಚನೆ ಅಜ್ಜನ ಕಾಯಿ ಉಂಡತಾ ಅಂಚನೆ ಒಂದು ಜ್ಯೂಸ್ ಹಣ್ಣು ಒಂದೊಂದು ಜಿತ್ತೆ ಬರ್ಕೊಂಡದ ಎಂಕ ನನ್ನ ಫ್ರೆಂಡು ಮರಿ ಕೊಂತು ಕುರಿ ಹೇಳು ಜ್ಯೂಸ್ ಹಣ್ಣು ಕಂಡಿದ್ದು ಇಂಕ ಮಾತ್ರ ಎಡ್ಡೆ ಹಾಪುಜಿ ಅಂಡ ಅಂಚನೆ ಚೂರು ಇತ್ತು ಮಲ್ಲ ಅದು ಜ್ಯೂಸ್ ಮಾಡ್ತಾರೆ ಉಳ್ಳಾಯಿ ತನು ಬೀಜದೆಲ್ಲ ಕನೆ ನಿಕ್ಲೆ ಗೊತ್ತಿಪ್ಪು అంటే ఇంకా వాత డబ్బుజీ బట్ దాని జన ఇంకా తినరా కాపును తినిపా అంత కొరనే నేను అడుకుచి కొండే నేను తినిపా ముగాల తిత్తునే నేను బర్స బరుంది ఎంత అయితే బర్సనే ಅಂತ ಇನ್ನು ಜಸ್ಟ್ ಖಾಲಿ ಪಾತ್ರೆನ ಮಾತ್ರ ఇంకా ಈಗ ಚಿಕ್ಕು ಮತ್ತು ದಾಳಿದ್ದು ನಿಗಲೆ ಫ್ರೂಟ್ಸ್ ಮತ್ತು ತೊಯ್ಪತ್ತು ತಿಂದು ಆಸೆ ಬರ್ಬೋದು ಅಂತ ನನಗೆ ಅನಾನಸ ಬರಂದಾಡ ಇಲ್ಲ ಆಸೆ ಬರ್ಬೋದು
ಅಂಡ ಅಂಡು ಏನು ವೀಡಿಯೋ ಮನ್ಪೋಡಿಲ್ಲತ್ತೆ ಮನ್ಪೇರು ದುಂಬುಂಜಿ ಪನ್ನೊಂದಿಲ್ಲ ಎಂಕ್ ಇಡೇ ಮುಟ ಸಪೋರ್ಟ್ ಮಾಡ್ತಿನಾಗ್ಲಿಗೆ ಕುಡೋರ ಥ್ಯಾಂಕ್ಸ್ ಪನ್ನೊಂದಲ್ಲ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಓಕೆ ಇನ್ನಿತ್ತ ಒಂಜಿ ವೀಡಿಯೋ ಎಲ್ಲಿಯ ವೀಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲಿ ಅಂಚನೆ ಕಮೆಂಟ್ ಪನ್ಪೇರೈತನ ಕಮೆಂಟ್ಲ ಮನ್ಪ್ಲಿ ಬುಕ್ಕ ಎಂಕ್ ಪರ್ಸನಲ್ ಆದವ್ರು ಮಂಡ ನಿಕ್ಲಿಗೆ ಅದನ್ನ ಏನು ನೋಡಿದ್ದಾನೆ ನಿಕ್ಲಿಗೆ ಇನ್ಸ್ಟಾಡ್ ಎಂಕ್ ಮೆಸೇಜ್ ಪಡಲಿ ಇನ್ಸ್ಟಾಡ್ ಫಾಲೋ ಎಲ್ಲ ಮನ್ಪಿ ಓಕೆ ಇನ್ನಿತ್ತ ವೀಡಿಯೋ ನೀಟಾಗಿ ಏನು ಬಂತಲ್ಲಿ ವೀಡಿಯೋ ಇಷ್ಟ ಆದಿತ್ತು ನಂಗೆ ಲೈಕ್ ಮನ್ಪ್ಲಿ ಓಕೆ ಟೇಕ್ ಕೇರ್ ಬಾಯ್